नमस्तस्ते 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 नमो नमः या देवी सर्वभूतेषु लज्जरूपेण संस्थिता नमस्तस्ते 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 नमो नमः या देवी सर्वभूतेषु लक्ष्मीरूपेण संस्थिता नमस्तस्ते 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 नमो नमः या देवी सर्वभूतेषु दुर्गारूपेण संस्थिता नमस्तस्ते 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 नमो नमः या देवी सर्वभूतेषु मातृरूपेण संस्थिता नमस्तस्ते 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 नमो नमः पूजा करो
नमो गुरुदेवो महेश्वराय गुरुसाक्षात् परब्रह्म तस्मै श्री गुरवे नमः गुरवे सर्वलोकानां विशजे भवरोगिणां हृदये सर्वविद्यानां दक्षिणामूर्तये नमः शिवगिरीशिखराग्रे दिव्यपद्मासनस्थं वरदमभयहस्तं पापविद्धं सवादं सुजनानिकरसेविं चारुकारुण्यपूर्णे शङ्करप्राणवल्लभे ज्ञानवैराग्यसिद्ध्यर्थं भिक्षामि च पार्वते मन्त्रहीनं क्रियाहीनं भक्तिहीनं जनार्दन यत्पूजितं मया देवं परिपूर्णं तदस्तु मे कायेन वाचा मनसेन्द्रियर्वा बुद्ध्यात्मना प्रकृते स्वभावाय करोमि यस्य सकलं परस्मै അവിടെ ദേവരുടെ കടേ കാരണം ഭക്തിയുടെ ഉടല് തിഞ്ചിത് മനസാരെ മനപೂರ್ವಕವಾದ ಅಪ್ಪಡೊಂಜಿ ಪ್ರಾರ್ಥನೆ ಮಲ್ತೊನಗ ಇಣಿತ ಪುಣ್ಯವಾನಂಚಿತ್ತಿನ ಶುಕ್ರವಾರ ಮಧ್ಯಾಹ್ನದ ಹೊತ್ತು ದಿನನಿತ್ಯ ಆರಾಧನೆ ಮಲ್ತೊಂದು ಬತ್ತಿಂಚಿತ್ತಿನ ಮಾಡೂರದ ಪುರವಾಸಿನಿ ಅಪ್ಪ ಜಗನ್ಮಾತೆ ವನದುರ್ಗಾದೇವಿ ಅಯ್ಯಪ್ಪ ಸ್ವಾಮಿನ ಪುಣ್ಯದ ನಡಿಟ್ಟು ವರ್ಷಡು ಬರ್ಪನಂಚಿತ್ತಿನ ಪದ್ರಾಡು ತಿಂಗಳು ಮುನ್ನೂತ್ತ ಅಜಿಪತ್ತೈನ ದಿನಂತ ಪುಣ್ಯವಾನಂಚಿತ್ತಿನ ಗಳಿಗೆಡೆ ಆ ಅಪ್ಪ ಜಗನ್ಮಾತೆಗೆ ವರ್ಷಡು ಬರ್ಪನಂಚಿತ್ತಿನ ವರಮಹಾಲಕ್ಷ್ಮಿ ಪೂಜೆ ನಮ್ಮ ಮಾತೆಲ್ಲ ಮಲ್ತೊಂದಿಲ್ಲ ಮಲ್ತೊಂದು ಆ ಅಪ್ಪ ಜಗನ್ಮಾತೆನ ಕಡೇ ಕಾಲದ ಪೊರ್ತುಡು ನಮ್ಮ ಮಲ್ಪನ ಪ್ರಾರ್ಥನೆ ಈ ಪುಣ್ಯವಾನಂಚಿತ್ತಿನ ಇಲ್ಲೇ ಗ್ರಾಮ ನಾಡಲ ಈ ಗ್ರಾಮನು ಕಾತೊಂದು ಬತ್ತನಂಚಿತ್ತಿನ ಗ್ರಾಮದೇವರೇ ಎತ್ತರದ ಕಲ್ಲಡು ಕೊಲ್ಲದು ಭೂಮಿನ ತೂಪನಂಚಿತ್ತಿನ ನಮ್ಮ ಮಾತಿನ ಪರಿಪಾಲನೆ ಮಲ್ತೊಂದು ಬತ್ತನಂಚಿತ್ತಿನ ಪರಮಾತ್ಮೆ ಸೋಮೇಶ್ವರದ ಸೋಮನಾಥೇಶ್ವರ ದೇವರೆಲ್ಲ ಗ್ರಾಮದೈವಾನಂಚಿತ್ರ ಅಪ್ಪೆ ಕೊಂಡಾನದ ಪುಣ್ಯದ ಮನುಡುಪಂಚಿತ್ತಿನ ಬೆಲಿಚಾಮುಂಡಿ ಮುಂಡತ್ತಾಯ ಮಂಡ ವೈದ್ಯನಾಥನ ಪ್ರಾರ್ಥನೆ ಒಂದು ನಮ್ಮನ ಮಾತೆರೆಲ್ಲ ಎಲ್ಯ ಪ್ರಾಯದ ಜೋಕ್ಲೆಡ್ದು ಎಲ್ಪ ಪ್ರಾಯದ ಮಾನವರ ಮೊಟ್ಟ ಅತಿ ಮೋಕೆಡ ನಮ್ಮನ ಖಾತರಕ್ಷಣೆ ಮಲ್ತೊಂದು ಬತ್ತಿನ ತುಳುನಾಡುದ ಈ ಮಣ್ಣಿಗೆ ಸಂಬಂಧಪಟ್ಟ ಚಿತ್ತನ ಕಪ್ಪುದ ರೂಪಗು ಬಲ್ದ ಚುಕ್ಕೆ ನದಿ ಇದು ರಟ್ಟು ಕೈಟ್ ದಂಟಿನ ಬತ್ತನ ಚಿತ್ತನ ಸತ್ಯಸಾಲ ಪಟ್ಟದ ಕೊರಗಜ್ಜಲ್ನ ಎತ್ತರದ ಮರ್ಗಿಳ್ಳುಪ್ಪನ ಚಿತ್ತನ ಅಪ್ಪ ಮಹಾಕಾಳಿನ ಅವೇ ರೀತಿ ನಮ್ಮ ಆರಾಧನೆ ಮಲ್ತೊಂದು ಬತ್ತಿನ ಚಿತ್ತನ ಸದ್ಗುರು ಶ್ರೀ ಸಾಯಿಬಾಬಾ ದೇವೆಲ್ಲ ಅಪ್ಪ ರಕ್ತೇಶ್ವರಿ ಗುಳಿಗನಿ ಕೊಟ್ಟು ನೆನವರಿಗಿನ ಮಲ್ತೊಂದು ನಮ್ಮ ಮಾತ ಪತ್ತಪ್ಪ ಜೋಕುಲನ ಪಂಜಿಡು ಬತ್ತಿನ ಚಿತ್ರ ಜೋಕುಲನ್ನ ಆಡಲ ದೈವದ ದೇವರ ನಡೆಟ್ಟು ನಮ್ಮ ಮಾತೆಲ್ಲ ಒಂಜೇ ಪನಪುನಂಚಿತ್ತಿನ ಭಾವನೆ ಒಂದು ಕುಲಗುರು ಬ್ರಹ್ಮಶ್ರೀ ನಾರಾಯಣಗುರು ಸ್ವಾಮಿಲ್ನ ಕುಲದೇವರ ಅಣಚಿತ್ತಿನ ಕುದ್ರೋಳಿ ಗೋಕರ್ಣನಾಥೇಶ್ವರೇ ಕುಲಕ್ಕು ಸಿಂಗಾರ ಬಲಕ್ಕು ಬಂಗಾರ ಅಣಚಿತ್ತಿನ ಆ ಕಂಕನಾಡಿದ ಪುಣ್ಯದ ನಡುಡು ಪಂಚಿತ್ತಿನ ನಾಗಬ್ರಹ್ಮ ಕೋಟಿ ಚೆನ್ನಯ್ಯರು ಅಪ್ಪ ಜಗನ್ಮಾತೆ ದೈವ ಇದತಿ ಎಂಕ ಜನ್ಮ ಗುರುನಂಚಿತ್ತಿನ ಎಲ್ಲ ಜನ್ಮದಾತಿನ ಶುಭ ಆಶೀರ್ವಾದನ ಪಡೆದೊಂದು ಅಪ್ಪ ಆರಾಧ್ಯ ಮೂರ್ತಿ ದುರ್ಗಾ ಚಾಮುಂಡೇಶ್ವರಿ ಆರಿಕೋಡಿದ ಚಾಮುಂಡೇಶ್ವರಿ ಇವತ್ತು ನೆನವರಿಕೆನ ಮಲ್ತೊಂದು ಎನ್ನ ಧರ್ಮ ಚಾವಟ್ಟತ್ತಿನ ಚಿತ್ರ ಅಪ್ಪೆ ಮಂತ್ರದೇವತೆ ಗುಳಿಗ ಹಿರಿಯಚ್ಚ ಕಲ್ಲುಟ್ಟಿನ ಪ್ರಾರ್ಥನೆ ದೀವೊಂದು ಸರ್ವ ರೀತಿಯಲ್ಲಿ ಮನ್ನಡ ಮಲ್ತೊಂದು ವರ್ಪಂಚಿತ್ತಿನ ದೇವತಾ ಕಾರ್ಯ ಅಪಗಂದಾಂಡ ಬ್ರಹ್ಮಶ್ರೀ ನಾರಾಯಣಗುರು ಸ್ವಾಮಿ ಬಂತರಂಚಿತ್ತಿನ ಪಾತೆರ ನಮ್ಮ ಮಾತೆಲ್ಲ ಒಂಜೇ ಪನ್ಪುರಂಚಿತ್ತಿನ ಭಾವನೆ ನಮ್ಮ ಮಾತೆಲ್ಲ ಒಂಜೇ ಪನ್ಪುರಂಚಿತ್ತಿನ ಜಾತಿ ನಮ್ಮ ಮಾತೆಲ್ಲ ಒಂಜೇ ಪನ್ಪುರಂಚಿತ್ತಿನ ಮತ ವಿಚಾರಡಿಪುರಂಚಿತ್ತಿನ ಮಾನವರನ್ನ ಆಡಲ ಈ ಭೂಮಿಗೆ ದಾದ ನಮ್ಮ ಕರ್ಮದ ಭೂಮಿಗೆ ತನ್ನ ಅಪ್ಪೆನ ಬಂಜಿಡು ನಮ್ಮ ಜನನಾದ ಬೈದ ಬತ್ತಿನಂಚಿತ್ತಿನ ಜನನಾನಂಚಿತ್ತಿನ ಕೊಡ್ತುಡು ನಮ್ಮ ಮಾತೆಲ್ಲ ಈ ಲೋಕದ ಬಲ್ಪುರದು ಒಂದು ಬತ್ತಿನ ಚಿತ್ತನ ಗಳಿಗೆ ಅಪಗ ನಾರ ನೆಟ್ಟು ಹಿರಿಯಾಕಲ್ಲ ಉಲ್ಲೇರು ಕಿರಿಯಾಕಲ್ಲ ಉಲ್ಲೇರು ಅಪಗ ನಾಡ ಈ ಪುಣ್ಯವಾನಂಚಿತ್ತನ ಮಂದಿರೋಡು ದಿನನಿತ್ಯ ರಟ್ಟು ಕೊಡ್ತು ಮಹಾಪೂಜನ ಪೂರ ಕರಿತೊಂದು ಬತ್ತನಂಚಿತ್ತನ ಅಪ್ಪ ಆದಿಮಾಯ ವನದುರ್ಗಾದೇವಿನ ಸಂಕಲ್ಪನದಿ ಒಂದು ಇನ್ನು ನಮ್ಮ ಮಂಡಲ ಮುಖೇಣವಾದ ಅಪ್ಪ ಲಕ್ಷ್ಮೀದೇವಿನ ಭಾವಚಿತ್ರಣ ಬಡಪಾದ ತನ್ನ ಕಲಶಾಬಲ್ಪುರ ಚಿತ್ರ ಅಪ್ಪೆಗೆ ಜಗನ್ಮಾತೆಗೆ ತನ್ನ ಕಲಶೋಡು ಆರಾಧನೆ ಮಲ್ಪಾದ ಸರ್ವ ಜೀವನಡೆ ಕತ್ತಲದ ಸಾದಿಲು ಬರ್ಪುಣೆನ ಐನ ಬೊಲ್ಪುದ ಸಾಧಿಕನಪುನ ಚಿತ್ರ ಪರಮಾತ್ಮ ಸದೃಶ್ರೀ ಗುರುದೇವರಿಗೆ ಗುರುಪೂಜನ ಸಂದೈತ ಮಲ್ಪಾದ ಒಬೇ ತರದ ದುರಿತೊಳು ವಿಘ್ನುಲಿ ಮನ್ನಗ ಬರಿಯರೆ ಬಲ್ಲಿ ಬಂದ್ಪುನ ಚಿತ್ತನ ತನ್ನ ಭಗವದ್ಭಕ್ತಿಗಳ ದುರಿತೊಳು ಬರಿಯರೆ ಬಲ್ಲಿ ಬಂದ ವಿಚಾರಣದಿ ಒಂದು ತನ್ನ ಸ್ವಸ್ತಿಕಾ ಮಧ್ಯೆ ಮಹಾಗಣಪತಿ ದೇವರನ್ನ ಆರಾಧನೆ ಮಲ್ಪಾದ ತನ್ನ ಸುಮಂಗಳಿರ ತನ್ನ ಬೋಡಾಪನ ಚಿತ್ರ ಅರ್ಚನಾದಿ ಮುಖಾಂತರವಾದ ಆ ದೇವರಿಗೆ ಬೋಡಾಪನ ಚಿತ್ರ ಅಂಗ ಪೂಜೆ ಪತ್ರ ಪೂಜೆ ಪುಷ್ಪ ಪೂಜನ ಪೂರ ಸಂದೈತ ಮಲ್ಪಾದ ದೇವರಿಗೆ ಅತಿ ಪ್ರಿಯವಾನ ಚಿತ್ರ ಅರಿಶಿಣ ಕುಂಕುಮ ಚೂರನ್ನು ಸಮರ್ಪಣೆ ಮಲ್ಪಾದ ದೇವರಿಗೆ ತನ್ನ ಉದರಗೆ ಬೋಡಾಪನ ಚಿತ್ರ ಅತಿ ಪ್ರಿಯವಾನ ಚಿತ್ರ ನೈವೇದ್ಯ ತನ್ನ ಗೂಢಾನ್ನ ನೈವೇದ್ಯನ ದೇವರಿಗೆ ಸಮರ್ಪಣೆ ಮಲ್ದಿಲ ಕಾಂಡ ಅಪಗಂದಾಂಡ ಅಪ್ಪೆ ಲಕ್ಷ್ಮೀದೇವಿನ ಒಟ್ಟು ಏತು ವಿಧದ ಪೂಜನದ ಕೇಂಡ 14 ರೂಪೋಡ ಅಪ್ಪೆಗೆ ಪೂಜೆ ಅರ್ಪಿತ ಪುಣಿಗೆ ಪಂಚೋಪಚಾರ ಭಕ್ತೋಪಚಾರ ಷೋಡಶೋಪಚಾರ ಶಬ್ದೋಪಚಾರ ಮನೋಪಚಾರ ಬಂದ್ಪುರ ಚಿತ್ರ ಪೂಜೆ ಅಪಗಂದಾಂಡ 15ನೇ ಪೂಜೆದಾದ 15ನೇ ಪೂಜೆ ಅಪ್ಪೆ ಜಗನ್ಮಾತೆ ವಾರೀತಿಡ ಮಂಡಲ ಮುಖೇಣವಾದ ಪೀಠೊಡುಲ್ಲರ ಅವೇ ರೀತಿಡ ಆರಿಗೆ ಪ್ರಸನ್ನ ಕಾಲಡು ಬೆಳಗೈನ ಚಿತ್ರ ನಾನಾ ತರದ ಮಂಗಳಾರತಿ 14ನೇ ಪೂಜೆದಾದ
ಪದಿನಾಜಿನ ಪೂಜೆ ನಿಖಿಲ ವಾರೀತಿಡು ತನ್ನ ಅಕ್ಷತಿನ ತನ್ನ ಮುಷ್ಟಿಡು ಬತೊಂದರ ಅವನ ಹೃದಯ ಭಾಗಡು ದೀವ್ದು ನಿಖಿಲ ದಾದಪುರ ಸಂಕಲ್ಪಲು ಉಂಡ ದಾದಪುರ ಪ್ರಾರ್ಥನೆ ಉಂಡ ದಾದಪುರ ಹರಕೆಲು ಉಂಡ ನಿಖಿಲ ದಾದ 100 ರೂಪಾಯಿದ ಚೀಟನ್ನು ಮಲ್ಪಾದ ಅಪ್ಪೆಗೆ ಪೂಜೆನ ಸಂದೈತ ಮಲ್ದರ ಐತ ಪುಣ್ಯದ ಫಲ ತಿಕ್ಕೊಡು ಅಂಡ ನಮ್ಮ ಈ ಹೃದಯದ ದೇವರುಳ್ಳರಿಗೆ ಪ್ರಥಮಡು ನಮ್ಮ ಹೃದಯದ ಅಪ್ಪ ದೇವಿನ ಅಪ್ಪ ಜಗನ್ಮಾತೆನ ತೂಡುಗೆ ಅವಿಡ್ದು ಬೊಕ್ಕ ನಿರ್ಮಲವಾಯಿನ ಭಕ್ತಿಡು ಆ ಅಪ್ಪೆನ ಪೂಜೆನ ಮಲ್ತಂದ ಅಂಡ ಐಕ ತಥಾಸ್ತು ಪನ್ಪುನ ಚಿತ್ರ ಅಪ್ಪೆನ ಬಲತ ಕೈತ ಅನುಗ್ರಹ ನಮ್ಮ ಪಾಲಗೆ ಬರ್ಪುಡಿಗೆ ಅಪಗಂದ ಅಂಡ ದೇವರ ಮಿತ್ತು ನಮಕ್ ಭಯ ಬೋಡು ಭಕ್ತಿ ಬೋಡು ಆ ಭಕ್ತಿತ್ವನ ಮಾತ್ರ ನಮಕ್ ಶಕ್ತಿನ ಕೊರ್ಪುಣ ಆ ದೇವರಿಗೆ ಅಪಗಂದ ಅಣ್ಣ ಇಳಿತ ಅದನ್ನೂ ನಮ್ಮ ವರಲಕ್ಷ್ಮಿ ಪೂಜೆ ಬರುವ ವಿಚಾರ ವರ ಪಣ್ಣನ ನನಗ ಅಪ್ಪ ವರ ಕೊರ್ಪುಣಿಗೆ ಲಕ್ಷ್ಮಿ ಪಣ್ಣನ ನಮ್ಮ ಲೆಕ್ಕಡ ನಮ್ಮ ಧನಧಾನ್ಯ ಅಂತ ಮನ್ಪ ಅಪಗಂದ ಅಣ್ಣ ನಮಕ್ ಧನ ಬೊಡ್ಚಿ ನಮಕ್ ಬೋಡಾಯಿನಿ ದಾಯಗನ್ನ ಕೇಂದ್ರ ನಮ್ಮನ್ನ ಈ ಭೂಮಿಗೆ ಮಿತ್ತು ಜನನಾದು ಕೊಡ್ತೀರ ದೇವರು ನಂಗೆ ಪ್ರಥಮಡು ಬೋಡಾಯಿನಿ ನಮ್ಮ ಅಂಗೋಗು ಆರೋಗ್ಯ ಸುಖಮಯವಾದ ಚಿತ್ರ ಜೀವನ ಅವಿಡ್ದು ಬೊಕ್ಕ ನಮಕ್ ಉತ್ಪತ್ತಿ ಉದ್ಯೋಗ ಬೋಡುಗೆ ದಯಗಂದು ಕೇಂದ್ರ ಜೀವನ ಮಲ್ಪರ ಬೋಡ ಅಪ್ಪನ ಚಿತ್ರ ಸುತ್ತು ಅಪಗಂದ ಅಣ್ಣ ಮಲ್ಪನ ಚಿತ್ರ ಸಂಪತ್ತಿಡ್ ಅಪ್ಪೆ ಲಕ್ಷ್ಮೀ ಸ್ವರೂಪಿಣಿ ಆದ ಮಾತಿರಗಿಲ್ಲ ಪತ್ತೆಕ್ಕೆ ಪದನಾಜಿಗೆ ನೂದಕ್ಕೆ ಸಾವಿರತ್ತ ಬನದ ಉತ್ಪತ್ತ ಸಾಧಿನ ಅನುಗ್ರಹ ಮಲ್ಪಾದ ಕೊರಡು ಅಪಗಂದ ಅಣ್ಣ ಈ ಮನ್ನಗೆ ಬತ್ತಿನ ಚಿತ್ರ ಭಗವದ್ ಭಕ್ತಿರ್ ಅಪ್ಪೆಡ ಪ್ರಾರ್ಥನೆ ಮಲ್ತಿತ್ತು ನಾಡಲ ಮದಿಮೆ ದಾಂತನಗಳಿಗೆ ಮದಿಮೆನ ಅನುಗ್ರಹ ಮಲ್ತು ಕೊಡ್ತಾನ ಚಿತ್ರ ಶಕ್ತಿ ಉದ್ಯೋಗ ದಾಂತನಗಳಿಗೆ ಉದ್ಯೋಗ ಮಲ್ತು ಕೊಡ್ತಾನ ಚಿತ್ರ ಅಪ್ಪೆ ಜೋಕುಲು ದಾಂತನಗಳಿಗೆ ಜೋಕಲಿನ ಮಲ್ಪಾದ ಕೊರ್ನ ಚಿತ್ರ ಸಂತಾನ ಭಾಗ್ಯ ದೇವತೆ ಅವಾಗ ನಾಡ ಅಪ್ಪೆಡ ನಮ್ಮ ಭಕ್ತಿയുടെ ಪ್ರಾರ್ಥನೆ ಮಲ್ತೋಡಿಗೆ ನಮ್ಮನ್ನು ಬೆಜ್ಜಪ್ಪೆ ನಮ್ಮನ್ನ ನಾಡಲ ನಮಕ್ ತಾಂಕದ ಬುದ್ಧಿನ ದೇವನ ಚಿತ್ರ ಮಾಯದಪ್ಪೆ ಇருந்து ಕೇಂಡ ಅಪ್ಪೆ ಲಕ್ಷ್ಮಿಗೆ ಸರಿ ಸಮಾನವಾದ ಚಿತ್ರ ಆದಿಮಾಯಿಗೆ ಅವಾಗ ನಾಡ ಅಪ್ಪೆಡ ನಮ್ಮ ಪ್ರಾರ್ಥನೆ ಮಲ್ಪನು ಗೀತೆ ತನ್ನ ಅಂಗೋಡು ಶರೀರಡು ಜಾತಕಡೆ ಜನ್ಮರಾಶಿಡು ಬರ್ಪಿನ ಚಿತ್ರ ಸರ್ವತ್ರ ದುರಿತ ದೂಷಣ ಪರಿಹಾರ ಮಲ್ಪಾದ ಕೊಡ್ದು ಈ ಮಣ್ಣು ನಿಖಿಲ 11 ಪೋಯಿನ ಚಿತ್ರ ಒಂಜಿ ಮುಷ್ಟಿ ಪ್ರಸಾದ ನಾಡಲ ಆ ಪ್ರಸಾದ ನಿಖಿಲ ಉದರಗ ಸ್ವೀಕಾರ ಮಂತ ನಲ್ಪ ದೇವರ ನಿಖಿಲ ಜೀವನದ ಸದಾಕಾಲ ಆ ದೇವರನ ಪಂಚ ದೀಪ ವಾರೀತಿನ ಬೆಳಗೊಂದುಂಡ ಅವೇ ರೀತಿ ನಮ್ಮ ಜೀವನದ ದೇವರ ನಂದಾದೀಪದ ಲೆಕ್ಕ ಬಲುಪಾದ ಬಂದುದು ಈ ಒಂಜಿ ಪುಣ್ಯವಾನ ಚಿತ್ರ ಅದು ತುಯ್ಯರ ಎಲ್ಲೇ ಮಂದಿರ ನಾಡಲ ನೆತ್ತ ಪರಿಪೂರ್ಣವಾನ ಚಿತ್ರ ಫಲ ದಿನನಿತ್ಯ ಬದುದ ಆ ದೇವರನ ಸೇವೆ ಮಂತನ ಹೇಗಾಯ್ತು ಅನುಭವ ದಿಕ್ಕೊಡು ಖಂಡಿತವಾದ ಮಂದಿರ ಬಂದ ಚಿತ್ರ ವಿಚಾರತ್ತೆ ಮಂದಿರ ಬೇರೆ ಕ್ಷೇತ್ರ ಬೇರೆ ಅವೇ ರೀತಿ ಈ ಮಣ್ಣಗೆ ಬರ್ತದೆ ನಿಖಿಲ ವಾ ಸಂಕಲ್ಪದಿದ ದೇವರಿಗೆ ಪೂಜೆನ ಸಂದೈತ ಮಂದರ ಸುಮಂಗಳರಿಗೆ ಬೋಡಾಪನ ಚಿತ್ತನ ಕೆಕ್ಕಿಲ ಗರಿಮಣಿ ಕೈತ ಕಾಸಿ ಕಾರ್ದ ಕಾರಂಗಿಲ ಮುಂಕುದ ಮುತ್ತೇಶನಪ್ಪೆ ಆರ ಕೆಕ್ಕಿಲ ವಾ ರೀತಿಯ ಶೋಭಿಸೊಂದುಂಡ ಅವೇ ರೀತಿ ನಮ್ಮ ಜೀವನಗಳ ದೇವರಿ ಏಪಮುಟ್ಟ ಈ ಭೂಮಿದ ಮಿತ್ತ ಆಶುನು ತನ್ನ ಹನೆಟ್ಟು ಬ್ರಹ್ಮದೇವರು ಬರೆದಿರ ಆಣಿಮುಟ್ಟ ಪೊರ್ಲ ಬಲಿಗೆಡು ಇಂಚನೆ ಒಂಜಪ್ಪ ಜೋಕಲಕ ಬದುಕದ ಬಾಳುವಂಚಿತ್ತನ ಯೋಗನು ಆ ದೇವರ ನಮ್ಮ ಪಾಲಕ ಅನುಗ್ರಹ ಮಲ್ಪಾದ ಕೊಡ್ದು ಈ ಮಣ್ಣಿನ ಮೃದುಪುಗು ನಿಖಿಲ ಸ್ವೀಕಾರ ಮಲ್ಪನ ಚಿತ್ತನ ಅಪ್ಪ ಅನ್ನಪೂರ್ಣೇಶ್ವರನ ಪ್ರಸಾದ ಅವೆಲ್ಲ ನಿಖಿಲ ಸ್ವೀಕಾರ ಮಂತ ನಲ್ಪ ಅಪ್ಪ ಜಗನ್ಮಾತೆ ನಿಖಿಲ ಗ್ರಹ ಬಾಗಡೆ ಮಹಾಲಕ್ಷ್ಮಿಯಾದ ಸಂಪತ್ರ ಅನುಗ್ರಹ ಮಲ್ಪಾದ ಕೊರಡು ಜೋಗ್ಲಿಗೆ ವಿದ್ಯಾ ಸರಸ್ವತಿ ಮಾತೆಯಾದ ಅನುಗ್ರಹ ಮಲ್ಪಾದ ಕೊರಡು ನಿಖಿಲ ಯಜಮಾನ ನಿಖಿಲ ಮಲ್ಪನ ಚಿತ್ರ ಕರ್ತವ್ಯಡು ದೇವರ ಲಕ್ಷ್ಮೀ ಸ್ವರೂಪಿಣಿಯಾದ ಅನುಗ್ರಹ ಮಲ್ಪಾದ ಕೊರಡು ನಮಕ್ ಮಾತೆಗಳ ಹಿಡಿತ ಪುಣ್ಯವಾನ ಚಿತ್ರನ ಗಳಿಗೆಡೆ ಬತ್ತದೆ ಆ ದೇವರನ ಪುಣ್ಯವಾನ ಚಿತ್ರನ ಸಾಣಿಧ್ಯಡು ಮಲ್ತಿನ ಪ್ರಾರ್ಥನೆ ದೇವರ ಮಾಯಾರಕ್ಕೆ ನೋಡುವ ವಿಚಾರ ಅಪಗಂದ ನಮ್ಮ ಮಲ್ತಿನ ಪ್ರಾರ್ಥನೆ ದೇವರ ಮಲ್ಪನ ಚಿತ್ರ ಶಕ್ತಿದಾದಂದು ಕೇಂಡ ಆರ ಗಾಳಿ ಸ್ವರೂಪಿಗೆ ನಮ್ಮ ಮಲ್ಪನ ಪ್ರಾರ್ಥನೆ ದೇವರ ಗಾಳಿಯಾರೆ ಕಣ್ಣಾರೆ ತಂದು ಕೆಬಿಯಾರೆ ಕೇಳುವರ ಬಂದ ಚಿತ್ರ ನಂಬಿಕೆ ಆ ನಂಬಿಕೆಗೆ ಅಪನಂಬಿಕೆ ಮಲ್ಪಂದಿಲಕ ಈ ಮಣ್ಣಿಗೆ ಬಂದ ಚಿತ್ರ ಪತ್ತಪ್ಪ ಜೋಗುಲು ವಾರೀತಿದ ಪೂಜೆನ ಸಂದೇತ ಮಲ್ದರಪ್ಪ ಐತ ಪುಣ್ಯವಾದ ಚಿತ್ರ ಬಲನು ಮಾತೆಂಗಳ ಪತ್ತಪ್ಪ ಜೋಗುಲು ಈ ಮಣ್ಣಡ ಅನುಗ್ರಹ ಮಲ್ಪಾದ ಕೊರಲೆ ಪಂಡಿತ ಸಾಣಿಧ್ಯಡು ಮಲ್ಪಿನ ಚಿತ್ರ ಪ್ರಾರ್ಥನೆ ಓಂ ಶ್ರೀ ಮಹಾಲಕ್ಷ್ಮೀ ದೇವರ ವಾದಾವರಣಕ್ಕೆ ಗೋವಿಂದ ಅನ್ನಿ ಗೋವಿಂದ 7 ಲಕ್ಷ ಮಂಡಲ ಒಂದಕ್ಕೆ ಮೂಲ ಬತ್ತು ಪಾಡೋಡವೆ ದಾನಿ ಪಾಪೋ ಪಾಪ ಕರ್ಮಾನಂ ಪಾಪ
Thank you.